ಕುಚ್ಚಲ್ಲಾರು ಮಾತಿರ್ಲ ಯಾನ್ ಸೌಖ್ಯ ನಿಗ್ಲಿ ಸೌಖ್ಯತೆ ಅದಂಡ ಇಂಚನೆ ಲಾಗ್ ಮಂತಂದುಲ್ಲೆ ಅಂಜಿ ಅಂಚ ನಮ್ಮ ಚಾನಲ್ ಏರು ಪೂರ ಸಬ್ಸ್ಕ್ರೈಬ್ ಮಂತುಜಾರು ಸಬ್ಸ್ಕ್ರೈಬ್ ಮಾಡ್ಪುಲಿ ಲೈಕ್ ಆ್ಯಂಡ್ ಶೇರ್ ಮಾಡ್ಪುಲಿ ಸಪೋರ್ಟ್ ಮಾಡ್ಪುಲಿ ನಿಗ್ಲ ಸಪೋರ್ಟ್ ಇಂಚನೆ ಉಪ್ಪಾಡು
ಚೆನ್ನೈ ಸಮ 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 ತ್ರಿಶಾಲ್ ಕೆ ಪೂಜಾರ್ ಮೊದಲ ನಂಬರ್ನಲ್ಲಿ ಇದ್ದಾರೆ. ಬೈನೂರು ಮಹೇಶ್ ಪೂಜಾರ್ ಎರಡನೇ ಬಹುಮಾನ ತೀರ್ಪು ಪಡೆದ ನಾಡಾವಿ ಯುವ ಜನರಿಂದ ಪಲಾಯನ ಮುಟ್ಟಿದ್ದಾರೆ. ಭಟ್ಕಳ ಹರೀಶ್ 1280 1310. ಸಾಲುಂಡು ಆರ್ಕೆ ಭಟ್ರು ಬತ್ತೇನೆ ದಾನೆ ಬತ್ತಿನಿಗೆ ಆರ್ಕೆದ ಭಟ್ರು ದಾನೆ ಬತ್ತಿರ ಮಣ್ಣು ಇಡೀ ಮುಲ್ಪ ಇಡೀ ಸಂಪೂರ್ಣ ವ್ಯವಸ್ಥೆದ ಒಂದು 5 ಭಾಗ ಪೂರ ಆರ್ನವೇ ಆಚರಣ ಮೈಕ